ಚುನಾವಣೆ ಕರೀದು 18 ದಿನ ಬಹುಶಃ ಒಂಜಿ ಇಡೀ ಮಂಡಲದ ಲೆಕ್ಕ 18 ದಿನ ಕರೀದು ಇನಿ ಮತದಾರರಿಗೆ ಒಂಜಿ ಅಭಿನಂದನೆ ಅಶೋಕ್ ರೈಗಳಿಗೆ ಅತ್ತೆ ಆರ್ನ ಪರವಾದ ನಿಖಲೆಗೆ ಒಂಜಿ ಅಭಿನಂದನೆ ಮಲ್ಪೆರೆ ಎಂದು ಪಂಡದು ವಿಟ್ಲದ ಮೂಲು ಇನಿ ಸುರೂಟಾದ ಕಾರ್ಯಕರ್ತರಿಗೆ ಅಭಿನಂದನೆ ಕೊರಡೊಂದು ಕಾರ್ಯಕ್ರಮ ಯೋಜನೆ ಮಲ್ತಂಡು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೊಂದು ನಂಚಿನ ಡಾಕ್ಟರ್ ರಾಜಾರಾಮರೇ ಅಂಚನೆ ಇನ್ನಿತ ಕೇಂದ್ರ ಬಿಂದು ಅಶೋಕ್ ರೈಗಲೆ MS ರೇ ಹೇಮನಾಥ್ ಶೆಟ್ಟ್ರೆ ಪ್ರವೀಣ್ ರೇ ಆ ಥರ ಹಿಡಿದು ಈ ಥರ ಮುಟ್ಟ ವೇದಿಕೆ ಹಿಡಿತನ ಮಾತ ಬಂದುಲೆ ಕಾರ್ಯಕರ್ತರೆ ನಿಖಲಿನ ಶಮೊಟ್ಟು ನಿಖಲು ಮಾತೆರ್ಲ ದೊಂಬು ಸೂಂದು ತೂ ಅಂದೆ ಇಲ್ಲಿಲ್ಲು ಪೋದು ಜನಕ್ಕಲೇನ ಮನಸ್ಸನ್ನು ಅಂಚನೆ ಗ್ಯಾರಂಟಿ ಕಾರ್ಡನ್ನು ಕೊರ್ತು ಆಕ್ಲೆಗೆ ಅಶೋಕ್ ರೈ ಎಂಚಿನ ಅಂದು ಪಂಡದು ತೆರಿಪಾದು ಓಟು ಮಲ್ತದು ಕೊಂತನೇ ಹಿಡ್ದು ಇನಿ ಅಶೋಕ್ ರೈಗಳು ಮೂಲು ಗೆಂದದೇರು ಕಾಂಗ್ರೆಸ್ ಗೆಂದದಂಡು ಐಕಾದ ಸುರೋಟು ನಿಗಳಿಗೆ ಅಭಿನಂದನೆ ಮೂಲು ಸುಮಾರು 20 ವರ್ಷಡು ಕಾಂಗ್ರೆಸ್ ಇಜ್ಜಂದುಪ್ಪನಾಗ ಯಾನ್ ಬತ್ತದು ಒಂದೇ ತಿಂಗಳು ಎಂಕೊಂಜಿ ಪಕ್ಷ ಅವಕಾಶ ಕೊರ್ದು ಯಾನು ಈ ಕ್ಷೇತ್ರಡು MLA ಅದು 5 ವರ್ಷ ಐತೆ 5 ಬೊಕ್ಕ ಕೂಡ 5 ವರ್ಷ ಪಕ್ಷ ಸೋತಣಲ್ಲ 5 ವರ್ಷಡಲ್ಲ ಒಂಜಿ ದಿನ ಬಾಕಿ ಆವಂದೆ ನಿತ್ಯ ಬತ್ತದು ಪಕ್ಷ ಜೀವಂತ ಒರಿಯೋಡು ಕಾರ್ಯಕರ್ತರಿಗೆ ಏರ್ಲ ಇಜ್ಜಿಂದ ಆಯ್ರ ಬಲ್ಲಿಂದ ಬತ್ತೊಂತೆ ಆಂಡ ಈ ಸರ್ತಿ ಕೂಡ ಏನಲ್ಲ ಕನೆ 2013 ಆಯ್ನೇ ಪುನರಾವರ್ತನೆ ಒಂದೇ ತಿಂಗಳಿಗೂ ದುಂಬು ಬತ್ತನಂಚಿನ ಸನ್ಮಾನ್ಯ ಅಶೋಕ್ ರೈಲಿಗೆ ಅವಕಾಶ ಬತ್ತಂಡು 2ನೇ ಸರ್ತಿಗೆ ಈ 30 ವರ್ಷಡು 2ನೇ ಸರ್ತಿಗೆ 6 ಆಯ್ಕೆ ಅದು ಬೈದೇರು ಐಕೆ ಯಾನೊಂಜಿ ಹಿರಿಯಾಲಾದ ಆರೆಗ ಅಭಿನಂದನೆ ದೊಟ್ಟುಗ ಆಶೀರ್ವಾದ ಮಲ್ತೊಂದಿಲ್ಲ ಯಾನ್ ಸೋತದು ಪನಗ ಒಂಜಿ ಪಾತೆರ ಬಂಡದಿತ್ತೆ ನನ್ನೊಂಜಿ ಶಾಸಕರು ಕಾಂಗ್ರೆಸ್ದ ಆಪನೇಟ ನಿಖಲೆ ಜೊತೆಟ್ಟು ಯಾನು ಉಲ್ಲೆ ಎಂದು ಪಂಡದಿತ್ತೆ ಅವೇ ನಮನೆ ಇನೇ ಕುಡೋರಿಯನ ನಿಖಲೆಗೆ ಅಶೋಕ್ ರೈಗಲೇನು ಮಾತ ನಿಖಲೆ ಗಂಧಾದನಿಂದ ಪಂಡನೆ ಐಕ್ಯ ನಿಖಲೆ ಗೆಂದಾಯಿನಂಚಿನ ಅಶೋಕ್ ರೈಗಲೇನು ಪೂರ ನಿಖಲೆ ಜವಾಬ್ದಾರಿನ ಕೊರ್ತು ಇನ್ನಿಡ್ದು ಬೊಕ್ಕ ನಿಖಲೆನ ಒವ್ವೇ ಒಂಜಿ ಕೆಲಸ ಒವ್ವೇ ನಿಖಲೆಗೆ ಆವಣ ಹಣ್ಣಲ್ಲ ಮಲ್ತ ಕೊರಿಯರ ತಕ್ಕ ತಾಕತ್ತುಪ್ಪು ನಂಚಿನ ಅಶೋಕ್ ರೈಗಳು ನಿಖಲೆಗೆ ತಿಕ್ಕದೇರು ಅವು ಬಹುಶಃ ನಿಖಲೆ ಭಾಗ್ಯ 6ನ ಯೋಗ ಬತ್ತೇರು ಗೆಂದೇರು ಹೋರಾಟ ಕೊರಿಯರು ಗೆಂದೇರು ಇನ್ನೇ ಇಡೀ ಜಿಲ್ಲೆಡತ್ತು 2 ಜಿಲ್ಲೆಡು ಅವಿಭಾಜ್ಯ ಜಿಲ್ಲೆಡು 2 ಸೀಟು ಬತ್ತಿತ್ತಂಡು ಐಟಲ್ಲ ಕಾದರ್ ಸ್ಪೀಕರ್ ಅದು ಪೋಯ್ ಬೊಕ್ಕ ಇನ್ನೇ 2 ಜಿಲ್ಲೆಗಳ ಸಮಸ್ಯೆದ ಬಗ್ಗೆ ಪಾತೆರ್ರೆ ಮಾತಾಡ್ದು ಮಂಗಳೂರು ಕ್ಷೇತ್ರದ ಸಮಸ್ಯೆಲ್ಲ ವಿಧಾನ ಸಭೆಟ್ಟು ಪಾತೆರ್ರೆ ಉಪ್ಪನಂಚನ ಏಕೈಕ ವ್ಯಕ್ತಿ ಅಶೋಕ್ ಕುಮಾರ್ ರೈಗಳು ನಮ್ಮ ಪೂರ ಕರಾವಳಿ ಜಿಲ್ಲೆಯ ಸಮಸ್ಯೆ ಆಯಾಯ MLA ನಾಕಲು ಪಂಡೆರಡಲ್ಲ ಆಂಡ ನಮ್ಮ ಸಮಸ್ಯೆಗೆ ಸ್ಪಂದಿಸಾರೆ ಅಶೋಕ್ ರೈಗಳು ಉಲ್ಲೇರು ಖಂಡಿತವಾದಲ್ಲ ನಿಖಲೆ ಮಾತ ಕೆಲಸನ ಮಲ್ತದು ಕೊಲ್ಪನ ಅಂಚಿನಾರು ದುಂಬೇ ನಿಖಲೆಗೆ ಇಲ್ಲಿಗೆ ನೀರಿಗೆ
ಅಸೌಖ್ಯಗೆ ತುತ್ತರೆ ಕುಂಟುಗು ಮಾತೆಕಲ ಉಪಕಾರ ಮಲ್ತನಂಚಿನ ಜನ ಸರಕಾರಡು ಎಂಚೆಂಚಿನ ತಿಕ್ಕೊಂಡ ಐನು ಪ್ರಾಮಾಣಿಕವಾದ ಏರೆಗೆ ತಿಕ್ಕೊಂಡ ಆಕಲೆಗೆ ಕೊರ್ತು ಜನಸಾಮಾನ್ಯರಿಗೆ ಒಂಜಿ ಎಡ್ಡ ಸಹಾಯ ಮಲ್ಪನಂಚಿನ ವ್ಯಕ್ತಿತ್ವ ಇತ್ತನಾರು ತಿಕ್ಕದೇರು ಬಹುಶಃ ನಿಕ್ಲೆನ ಎಂಕ್ಲೆನ ಪಕ್ಷದ ಒಂಜಿ ಮಲ್ಲ ಭಾಗ್ಯಂದು ಪನೋಡು ಅಂಚಿನ ಅಶೋಕರೆಗಳು ಇನಿ ಒಂಜಿ ಪನೀತ ಲೇಟ್ ಆಂಡ್ ಮಾತೆರೆಗಳ ದಾನೆ ವಿಜಯೋತ್ಸವ ಇಜ್ಜ ಸಂಭ್ರಮೋತ್ಸವ ಇಜ್ಜ ಅಂದೊಂಜಿ ಬೇಜಾರಡಿತ್ತೇರೆ ಆಂಡ ಆರೆಗೆ ಇತ್ತೇನೆ ಪುರ್ಸೊತ್ತಿಜ್ಜಿ ಆ ಸರಕಾರ ಆಪನೇಟ ಅಲ್ಪನೆ ಬೇತೆ ಕಾರ್ಯಕ್ರಮ ಇತ್ತನೇಟ್ ಒಂಚೂರು ತಡ ತಂಡ ಅಂಚಾನಿಟ್ಟು ನಿಖಲೆ ಮಾತೆರ್ಲ ಐನು ಸೈಸ ಒಂದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಮಾತ ಬಂಧುಲೆಗೆ ಕೊಡರ ನಾನರ ಯಾನ ಅಭಿನಂದನೆ ಪಡ್ಡೊಂದು ನಮ್ಮ ಕೆಲಸ ನಮ್ಮ ನೆನೆತನ ಪೂರ ಆಯ್ಬಕ್ಕ 5 ವರ್ಷ ಕರಿಬಕ್ಕ ಸಾರ್ವಜನಿಕವಾದ ನಮ್ಮ ಅಶೋಕರೆಗಳೇನು ಮಲ್ಲ ಮಟ್ಟದ ಅಭಿನಂದನೆ ಸಲ್ಲಿಸವನಂಚಿನ ಯೋಗ ಖಂಡಿತ ನಂಗೆ ಬರಡು ಆರೆಗೆ ಎಡ್ಡೆ ಅವಕಾಶಲು ತಿಕ್ಕಡಂದು ದೇವರಡ ನಟ್ಟೊಂದು ಎನ್ನ ಪಾತಿರುವಂತವೆ. ಜೈ ಹಿಂದ್. ಬಂಟ್ವಾಳ ತಾಲೂಕಿನ ಮಾಣಿಯ ಬಾಲವಿಕಾಸ ಆಂಗ್ಲ ಮಾಧ್ಯಮ ಶಾಲೆ ನೂತನವಾಗಿ ಸ್ಥಳಾಂತರಗೊಂಡ ಸುಸಜ್ಜಿತ ಅಂತಾರಾಷ್ಟ್ರೀಯ ಗುಣಮಟ್ಟದ ಡಿಜಿಟಲ್ ಕ್ಯಾಂಪಸ್ ಸತತ 34 ವರ್ಷಗಳ ಸುಭದ್ರ ಸೇವೆಯೊಂದಿಗೆ ಇದೀಗ ವಿದ್ಯಾರ್ಥಿ ಸ್ನೇಹಿ ಶೈಕ್ಷಣಿಕ ಶುಲ್ಕಗಳು, ವಿಶೇಷ ಆರಂಭಿಕ ಕೊಡುಗೆ, ಡೊನೇಷನ್ ಮುಕ್ತ ದಾಖಲಾತಿ ಹಾಗೂ ಇನ್ನೂ ಹಲವಾರು ಆಫರ್ಗಳು. ಬನ್ನಿ, ನಿಮ್ಮ ಮಗುವಿನ ಭವಿಷ್ಯ ವಿಕಾಸಗೊಳ್ಳಲು ಬಾಲ ವಿಕಾಸದಲ್ಲಿ ದಾಖಲಾತಿ ಮಾಡಿಸಿ. ಕರೆ ಮಾಡಿ 9902226466.